ಪರ್ದೆದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕೆ ದಂಕದ ಪರ್ದೆದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಗುಲು ಒರುನು ಪಗಪುವೆರೆ ಯಾನ ಏನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗೊಪ್ಪುನ ನಮಸ್ಕಾರ ಬಂಧುಲೆ ಯಾನ್ ಕುದ್ರೋಳಿ ಗಣೇಶ್ ಮಲ್ಪನಂಚಿನ ಮೋಕ್ಯದ ನಮಸ್ಕಾರ. ನರಮಾನಿನ 14 ಸಂಸ್ಕಾರಡು 14ನೇ ಸಂಸ್ಕಾರ ಮದುಮೆ ಅಂದು ಪನ್ಪೇರು. ಅನುಕೂಲ ದಾಂತಿನಕ್ಲೆಗ್ ಪಾಪದಕ್ಲೆಗ್ ಒಂಜಿ ಮಗಲನ ಮದುಮೆ ಮಲ್ತು ಕೋರೋಡು ಪಂದಾಂಡ ಐತ ಪಿರೌಡಕ್ಲೆ ಎಡೇನೆ ಬಂಗ ಬತ್ತುಪ್ಪೇರು. ಮುಂದೇನು ನಮ್ಮ ಮಾತ ತೆರೆದಿನಂಚಿನ ವಿಚಾರ ಅವು ಉಪ್ಪಡು ಅಂಡ ಒಂದು ಮಾತು ವಿಚಾರ ನಮ್ಮ ಕಣ್ಣುಡು ತೂದುಪ್ಪ ಸಮಾಜೋಡು ಎತೋ ಜಂತ ಆ ಒಂಜಿ ಪರಿಸ್ಥಿತಿಯನ್ನು ತೂದುಪ್ಪ ಅಂಡ ಅವೇನು ಈ ರಂಗದ ಕಲತ ಮಿತ್ತು ನಮ್ಮ ಕಣ್ಣಿಗೆ ಮುಟ್ಟುಲಕನೆ ನಮ್ಮ ಮನಸ್ಸಿಗೆ ಒಪ್ಪುಲಕನೆ ಮಲ್ತು ಕೊರ್ಪಿನವು ಕಲಾವಿದರನ ಕೆಲಸ. ಈ ಕಲಾವಿದರನ ಈ ಒಂಜಿ ಪ್ರತಿಭೆನು ಅನಾವರಣ ಮಲ್ಪನಂಚಿನ ವೇದಿಕೆ ಒಂದು ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಪನ್ಪಿನಂಚಿನ ಆ ಒಂಜಿ ಖ್ಯಾತಿನಿಗೆ ತೊನ್ನಂಚಿನ ನಮ್ಮ ಟಿವಿದ ಹೊಸ ಲೇಸು ಹೊಸ ಪಂಥ ಒಂದು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲೆ ಬುಲಿಪಾಲೆ. ಈ ಲೇಸಿಗೆ ಈ ಪಂತಗೂ ಬಲ ಕೊಡ್ತೀರಿ. ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷಸ್ ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಬಲೆ ಎದುಕೊನಗ ಇರುವೆರೇನು ಎನ್ನೊಟ್ಟಿಗೊಲ್ಲೇರು ಶ್ರೀ ವಿಜಯ್ ಕುಮಾರ್ ಕೊಡಿಯಾಲ್ಬೈಲ್ ಅಣ್ಣ ಇರೆಗೂ ಸ್ವಾಗತ. ಅಂಚನೆ ಏಕಲ್ನೊಟ್ಟಿಗೊಲ್ಲೇರು ತೆಲಿಕೆದ ಬಳ್ಳಿ ಶ್ರೀ ದೇವದಾಸ್ ಕಾಪಿಕಾಡ್ ಮಾಸ್ಟ್ರ ಇರೆಗ್ಲ ಸ್ವಾಗತ. ಬರಂದುಲೇರಿ ಇತ್ತೆ ರಾಜಶ್ರೀ ಕುಡ್ಲ ತಂಡದಕಲು ಸುಮತಿ ಓ ಸುಮತಿ ಒಂಜಿ ಕೊಡೆಕನ ರೀತಿ ಬರ್ತು ಬಡೆ ಬತ್ತೆ ಬತ್ತೆ ಅತ್ತಿ ಈ ನಮ್ಮನೆ ತೆಡ್ಲು ಬರ್ಸ ಬನ್ನಗಿರೆ ಪೋಡೇನೈತೆ ತೆಡ್ಲು ಬರ್ಸಂದು ಮನಿ ಬಂದು ಇಲ್ಲಡೆ ಕುಳ್ಳ ಬೇಲೆ ಹಾಪುಂಡೆ ಅವಳು ಮದಿ ಮೇಕಲ ದಿನ ಕೈತಾಲ್ ಬರ್ತನತ್ತೆ ಆನಿ ಆನಿಯೇ ನಾವು ಬಾಲ್ಯದ ಮದ್ಮೆ ಆತು ಬರೀ ಎಡ್ಡೆ ಪೊದು ಬರ್ತಿತ್ತಿಲ್ಲ ಎಡ್ಡೆ ಪೊದು ಬರ್ತಿತ್ತು. ಈ ಬದಿ ಬಂಗಾರ ಬೊಡ್ಚಿ ದಾಲ ಕಾಸ್ಲ ಕೊರಚಿ ಮಗಲೇನೊಂಜಿ ಪೊರ್ಲುಡು ಎತ್ತಲೇನು ಅಂಡ ನಿನ್ನ ಮೆಗ್ಗೆ ದಾದ ಮಲ್ತಿ ಕುಟುಂಬದ ಗಲಾಟೆಗೆ ಆ ಪೋತುನ್ಲ ತಪ್ಪಾದ ಬುಡಿ ಅಂಡ ಕುಡೊಂಜಿ ಪೊದು ಆತನು ಐಕಿ ದಾದ ಬಂಡ ಇದು ಅಯ್ಯ ಹುಡುಗಿ ಕೂಲಿ ಬೇಲೆ ಮಲ್ತೊಂದುಲ್ಲಿ ನಮ್ಮ ಪೊಣ್ಣಗೆ ಸಟ್ಟ ಪೂಜಿನ್ ದಾದ ಅಂತ ಮುಳು ಯಾನ್ ಒರಿಯ ಬಂಗಾರಡತ್ತೆ ದಾಲ ಮನ್ ಪೆರ್ಲಾ ಪೂಜಿ ಮದಿಮೆ ಎಂಜ ಅಂಡ ಅತ್ತೆ ಇತ್ತೆ ಆಯ್ನೇನು ಪೂರ ಪಂಡದಿತ್ತೆ ದಾದ ಪ್ರಯೋಜನ ಉಂಡು ನಾನು ಆಪುನೇನು ತುಂಬ ತೂಲತೆ ದೇವೆ ನಮಕ್ ದೇವೇರುಲ್ಲಿರಿ ದೇವೇರು ನಮ್ಮ ಕೈ ಏಪಲ ಬುಡಾಯಿರು ದೇವೇರಿತ್ತು ನಾಂಡ ನಮ್ಮ ಬಾಲೆನು ಏಪನೆ ನಮ್ಮ ಕಣ್ಣೆದುರು ತೋಜದ್ವತೆ ದೇವೇರಿಗೆ ಆ ಬಾಲ್ಯದ ಮೋನೆ ತುನಗ ಇತ್ತೆಲ್ಲ ಜಾತ್ರದ ದಿನನೇ ನೆಂಪು ಬರ್ಬಂಡ್ಯ ದಿನ ನೀನು ಆ ಬಾಲ್ಯ ಆ ಜಾತ್ರೆದಲ್ಲಿ ತಪ್ಪದು ಓಲುಲ್ಲೇನ ದಾದ ಮಲ್ತೊಂದುಲ್ಲೇನ ದೇವರಿಗೆ ಗೊತ್ತು ಆಯೇತು ನನ್ನ ಯಾನ್ ಈತ ಭಂಗ ಬರೋಣ ಇಚ್ಚಾಂಡ್ಯ ಭಂಗ ಬರೋಣ ಇಚ್ಛ ಆಂಡಿ ಸಮಾಧಾನ ಮಲ್ಪಲೆ ದಾದ ಅನ್ಪು ನಾನು ಆಯ್ನೇನು ಪಾತಿರೋ ದಾದ ಪ್ರಯೋಜನ ನಮ್ಮ ಬಾಲ್ಯದ ಮದ್ಮೆನ ಒಂಜಿ ಪೊರ್ಲುಡು ಮಲ್ತು ಮುಗಿಪಂಡನು ಆತಿ ಅವಿಂಕ್ ಆಯ್ನಾತ್ ಬೇಗ ಬರ್ಪೇವ ಅಂದೇ ವೈರಸ್ ಬಡ್ಚ ಬೇಗ ಬಲೆ ದೇವರೇ ನನ್ನ 15 ದಿನೊಟ್ಟು ಹೀರೆ ಕಾಪುಡಪ್ಪ ಹಾರೆ ನೀ ಪರಿಸ್ಥಿತಿ ಹೆಂಗಿತ್ತು ಹೀರ ನಾವೊಂದಿಜ್ಜಿ ಅಮ್ಮ ಅಮ್ಮ ದಾದೆ ಮಗ ಅಮ್ಮ ಎಂಕಿ ಮದಿಮೆ ಬೊರ್ಚಮ್ಮ ಇತ್ತೆ ನಿಕ್ಕ ದಾದಾಂಡು ಕೂಡ ಈರ್ಲ ಪೊಪ್ಪಲ ಬರ್ಪಿನ ಬಂಗ ತೂನಗ ಇಂಕ ಮದಿಮೆನೆ ಬೊರ್ಚಿ ಬಂದ ಪುಣಮ್ಮ ಮಗ ಒಂದು ದಾದಲತ್ತು ಬಂಗ
ಏತೆತ್ತು ಬಂಗದಕ್ಕಲು ಲೇರು ದಾ ಈ ಬೇಜಾರು ಮಲ್ಪರ ಬಲ್ಲಿ ನಿನ್ನ ಪೊಪ್ಪ ಎಂಚಾಡಲ್ಲ ನಿನ್ನ ಮದ್ಮೆ ಮಲ್ಪುಂಡು ಈ ಬೇಜಾರು ಮಲ್ಪರ ಬಲ್ಲಿ ಖುಷಿ ಟುಪ್ಪೋಡು ಅಮ್ಮ ಯಾನ್ ಬೇಲೆಗೆ ಪೋಡೆ ನಾನೇ ಈ ಬೇಲೆಗೆ పోదు 15 ದಿನಟ್ಟು ಕಾಸು ಒಟ್ಟು ಮಲ್ಪೆರನಾ ಸರಿ ಸರಿ ಬೇಲೆ ಪೊಪ್ಪು ನಡಪೋಲ ಎನ್ನದ ಆಲ ಅಭ್ಯಂತರ ಇಜ್ಜಿ ಅನ್ಸತ್ತಮ್ಮ ಮತ್ತೆ ಎಂಚ ಮಗ ಎಂಕಲ ಆಸೆ ಉಂಡು ಎಂಕಲ ಬೇಲೆ ಪೋಡು ಎನ್ನ ಬಾಲ್ಯದ ಮದುವೆ ಗೊಂಚಾತ ಬಂಗಾರ ಮಲ್ಪೊಡುಂದು ಎಂಕಲ ಆಸೆ ಇಜ್ಜ ಮಾತಲ್ಲ ಆಪುಂಡ ಈ ಮಂಡ ಬೆಚ್ಚ ಮಲ್ಪೊಚ್ಚಿ ನಾ 15 ದಿನಟ್ಟು ಮದಿಮಲ ಅಪ್ಪುನಾಲು ಇಂಚ ಒಪ್ಪುನಾ ಖುಷಿ ಟುಪ್ಪೋಡು ನಾ ಬಾಲ್ಯ ತೆಲ್ತೊಂದು ಎಪ್ಪೋಡು ಮಗ ಅವೇ ದಾದೆ ಅಮ್ಮ ಇರಿ ಅಲ್ಲ ಎನ್ನ ಬಾಲ್ಯದ ಮೋರಡು ಖುಷಿ ಎನ್ನ ಬಾಲ್ಯದ ಮೋಹನದ ಖುಷಿನ ಇಂಚನೆ ಹೊರಿಪಾಲೆ ದೇವರೇ ಇಂಚನೆ ಹೊರಿಪಾಲೆ ಓಕೆ ಒಂದು ಸಾಂತರಾಮೇರಿಜ್ಜಾರ ಏರುಂಬೆ ಶಾಂತರಾಮೆ ಇರ್ನ ಕಂಡನಿ ಸೀತಾರಾಮೇರು ಆ ರೀತಿ ಪೋಯಿನತ್ತ ಅಂದಾರು ಪೋಯ್ರ ಹಾ. ಆರು ಜಾನ್ ಬಣ್ಣಗೆ ಏಪಲ ತಿಕ್ಕು ನೆಜ್ಜಿ ಆರ ತಿಕ್ಕುನತ್ ಆರ ಉಪ್ಪುನಗ ಈ ಬರ್ಪುಜಿ ಬನ್ ಅವು ಪುಡ್ಲಿ ವಿಷಯ ಎತ್ತಿನತ ಬಾಲಲ್ಲ ಬಾಲೆ ದಮಗ ಏರ್ ಬೈದಿನ್ ತೂಲಗೆ ಏರಿ ಅಮ್ಮ ಇಡೆ ಬಾಲ ತೂಲ ಏರಿಂದು ಏರು ಎಬೆ ಪೋಂಕುವ ಅಯ್ನ ಅಂಚ ಬನ್ನೋಡ ಗೋಂಕು ತಿನ್ಲಕ ಅತ್ತಿ ಅವು ಬಿಡ್ಲಿ ಸೀತಾರಾಮೇರು ಹೋಲಿ ಆ ರೀತಿ ಪೋಯಿನಿ ಮಗ ಅಂದ ಹಾ ಮುಂದುದಾಗಿದ್ದಪ್ಪ ಕಲಪುಚ್ಚು ಅಂಚನೆ ಬರ ರೆಡ್ಡೆ ಅಪ್ಪನಿ ಲಾಯಕ ಅವನು ದೇ ಅಮ್ಮ ದಾದಿ ಅವಿರ್ನ ತರಕ್ ಬಾಡ್ರೆ ಮದ್ರೆಂಗಿ ಕಲ ತೊಂದಿತ್ತೀನಿ ಅಯ್ಯೋ ರಾಮ ಎಂಚ ಇರ ತರಕ ಬಾಡ್ನ ನಾವು ಐದಾಗಿ ಎನ್ನ ಬಂಜಿಗೆ ಬಾಡ್ನಿ ಆತ್ಲ ಗೊತ್ತಪ್ಪ ಜನಕ್ಕೆ ಪರ್ನಾಗ ಎಂಚಿನದೆ ಅಂಚ ಮಾತದಿ ಒಂದು ಒಂಜಿ ಪೋಂಕು ಬಂದಿನಿಕ್ಲ ಆ ಚಲ್ಲು ಮಂತ ಬಾತಾರ ಬಲ್ಲಿ ಗೊತ್ತನತ್ತೆ ದಾದಿ ಅವು ಬಾರಿ ಮಲ್ಲ ಬುದರತ್ತ ಪೋಂಕು ಅಂದ ಬೊಕ ಅವು ಆನಿ ಎನ್ನ ಹಿರಿಯಕುಲು ಬಣ್ಣಗೆ ದೀತಿ ನಾವು ಅವೆನ್ನ ಅಮ್ಮನಲ್ಲ ಪಪ್ಪನ ಬದರದ ಸುರುತಾಕ್ಷರ ದೀವಡು ಬಣ್ಣ ತಕಲು ಐಕ್ ದೀನಿ ಎನ್ನ ಪಪ್ಪನ ಬದರ ಪೂವಪ್ಪೆತ ಅಮ್ಮನ ಬದರ ಕುಸು ಮಂದು ಅಂಚಾಕ್ಲು ಪೋಂಕುಂದ ತಲೆಪ್ಪುನೆ ನನಗೆ ಅತ್ತಿ ಪೊಪ್ಪನ ಪುದರ್ ಪೂವಪ್ಪಂಡ ಅವು ಪೂಂಕು ಆಪುನತ್ತೆ ಐನು ಪಂಡ್ರೆ ನಿಕ್ಕೇದು ಕಷ್ಟ ಆಪುಂಡು ಐಕೆ ಅನ್ನು ಪೋಂಕು ದೀತೀನಿ ನಂಬೆ ಅವತ್ತಂದೆ ಅವದಾಗಿ ನಡುಟು ಸೊನ್ನೆ ಸೊನ್ನೆ ಅವು ಹೆಂಗೆ ಮನ ಐತಾರ್ದಾನೆ ರಾಜ ಉಂಡ ತಾನಿ ಕೊಬ್ಬೇರೆ ಆದ ಕುಸಲ ಓಕೆ ಎಂಚಿನ ಅಕ್ಕೆ ಈರ್ಲೊಂಜಿ ಅಂಚ ಬಾತಿರ್ ಅವ ಈ ಪಕ್ಕ ಕುಸಲು ಬಣ್ಣತ್ತ ಅತಿ ಸೀತಾರಾಮೇರ್ದಾಗಿ ಏನು ಬಣ್ಣಗೆ ಏಪಲ ತಪ್ಪವನು ಇತ್ತ ಅವು ಬಿಡು ಆ ರೂಪನಾಗ ಇದಾಯ ತಪ್ಪವನು ಹೌದಾದ ಗೊತ್ತು ಹಾ ಆನೆ ಜನ ಹೆಂಗೆ 100 ರೂಪಾಯಿ ಅವಡು ಇತ್ತಿಂದು ಹಾ. ಅಂಚ ಅಡ್ಡಕ್ಕೆ 100 ರೂಪಾಯಿ ಕೊರ್ಲೇನು ಸರಿ. ಆರು ಎರಡನ ಬಂಡದ ಹೆಂಗೆ ಕೊಂಚ ಗೂಗಲ್ ಪೇ ಮಂತ್ ಇತ್ತೇರಿ ಅಂಜಂಗೆ ಪಿರ ಕೊರ್ರೆ ಆ ಜಿಜ್ಜಂಡು ಐಕೆ ಒಂಚೂರು ದೆಂಗದು ಇಲ್ಲ ಕಾಣ್ಬೋದು ಇತ್ತ ಇಜ್ಜರದ ಅತ್ತೆ ಎಂದ ಕ್ಯಾಶ್ ಉಂಡು ಕ್ಯಾಶ್ ಇತ್ತು ನರ್ನೆ ಇದ್ರು ತಿಕ್ಕುನೆಕ್ ದಾನೆ ಬೆನಿಕ್ ಇಜ್ಜಪ್ಪ ನಮ್ಮ ಒಲ್ತು ಜೊತೆ ಅಲ್ತೇ ಪಿರ ಕೊರೋಡು ಓ ಅದೇ ಯಾಕೆ ಮದ್ಮೆ ಗೌಜಿಂಡಿಗೆ 15 ದಿನ ಮದಿಮೆ ಎನಿಕೇರ್ ಬನ್ನಿ ಎಂಕ ಆನೆ ಗೂಗಲ್ ಪೇಟೆ ಬಂತೆ ಮದ್ಮೆಂಡು ದಾದ ಮದ್ಮೆ ಬರೋಡುಂದ ಅಕ್ಕ ಮದ್ಮೆ ಎರಡುಂದು ಅತಿ ಇತ್ತೆ ಮದ್ಮೆ ಬರೋ ಗಮ್ಮತ್ತುನ ಜೋರುಂಡ ಗಮ್ಮತ್ ದಾದಂಬೆ ಭಾರಿ ಭಂಗ ಬರೊಂದುಲ್ಲೇರು ರಾತ್ರಿ ಪಗಲು ಬೇನೊಂದುಲ್ಲೇರು ನನ್ನ 15 ದಿನಟ್ಟು ಕಾಸು ಒಟ್ಟು ಮಲ್ಪಡತ್ತಾ ಅಂದ್ರೆ ಯಾಕೆ ಮದ್ಮೆ ಬಂಡಿಬೇಕ ಕಷ್ಟ ಇತ್ತಿನೇ ಏರ್ಲ ಮೂಲ ಕಾಸು ಬರ್ತದೆ ಇದು ಮದ್ಮೆ ಮಂದಿನ ಕ್ಲಿಜ್ಜರ್ ಕಾಸಿನ ಒಟ್ಟು ಮಂದಿ ಇದು ಮದ್ಮೆ ಅನ್ಬಾರ ಆಪುಂಡ ಐತಾಯ್ತ ಟೈಮ್ ಮನ್ನಾಗ ಐತಾಯ್ತ ಪೊರ್ಲುಡು ಆಪುಂಡು ಈರಿನ ಮಗಲ್ನ ಮದಿಮೆದ ಬಗ್ಗೆ ದಾಲ ಮಂಡೆ ಚನ್ಪೋಜಿ ದೇವರ ಇತ್ತಿರ್ ನನ್ನ ಖಂಡಿತ ಬದಲ ಮೊಲ್ಲ ಮದ್ಮೆ ಬಾರಿ ಗೌಜ್ರ ಆಪುಂಡು ಗೊತ್ತಾನತ್ತೆ ಆತಾವಡಪ್ಪ ಹಾ ಈದ ಟೆನ್ಷನ್ ಅಪ್ಪೋಜಿ ಅಂಚ ಮನ್ನ ಎಂಕೇತ್ ಖರ್ಚುಂಡು ಮಗಳ ಮದ್ಮೆಗೆ ಏ ದಾಯಿಗೆ ನಿಕ್ಕರ್ಚಿ ಎಂಕಲೊಂಜಿ 1,000 ಆಜಿನ ನನ್ನಲ್ಲ ಖರ್ಚುಂಡು ಒಯ್ಕ್ ಎಂಕೊಂಜಿ 1,000 ನಲ್ಲ ಪ್ಯಾಂಟ್ ಪಡೊಚ್ಚಿ ಬಕ ಬಕ್ಕೊಂಜಿ 500 ಅಂಗಿ ಪಡೊಚ್ಚ ಬಕ 100 ರೂಪಾಯಿದ 100 ರೂಪಾಯಿ ಮೂಲೆ ಕವರ್ದಿ వచ్చా ದಾದಂಬೆ ಅಂಡಿನಿ ಆನಂಜಿ ಕುಸಾಲಿಗೆ ಅತ್ತೆ ಈ ಮಂಡೆ ಚಂಪು ಅಂಚೆ ಎಂಕ ಮದ್ಮೆ ಅನ್ನಗಲ ಬಾರಿ ಮಂಡೆ ಚದಿತ್ತು ನಿಂಗೆ ಇತ ನಿಕ್ಕ ಮದ್ಮೆ ಆತಂಡ ಇಜ್ಜಪ್ಪ ಮದ್ಮೆಗಿಂದು ಹೋಯ್ನಿ ಖಾಲಿ ಸರ್ಬತ್ ಬರ್ದೇ ಬಿರ ಬೈದಿನಿ ಅಣ್ಣ ಮೊಲ್ಲ ಮದ್ಮೆ ಆಪಣತ ಬಾರಿ ಜೋಲಿ ಡೌಟ್ ಗೊತ್ತಾನತೆ ಯಾ ಬರ್ಬೆ ಒಂದು ಈಡ ಒಂಜಿ ಹೊಸ ವಿಷಯಕ್ಕೆ ಇನ್ನು ಈಡ ಗೂಗಲ್ ಪೇ ಉಂಡ ಎಂಡ ಕಾಸೆ ಇಜ್ಜಿಂಬೆ ಬೊಕ ಗೂಗಲ್ ಪೇ ಅದಕ್ಕೆ ಯಾ ಬರ್ಬೆ ಈರು ಮದ್ಮೆದ ಬಗ್ಗೆ ತಾಲ ಟೆನ್ಷನ್ ಅಪ್ಪೋಜಿ ಗೊತ್ತಾನತೆ ದೇವರಲ್ಲಿ ಪೂರ ಬೊರ್ಲು ಡಾಪು ಇದು ಪೋಪುನೈ ಯಾ ಪೋಪು ನಿಂಗೆ ಬೇಲೆಜ್ಜ ಬರ್ಪೆ 15 ದಿನ ಆತ ಬರ್ಪೇನ್ ಹಾ ಪಲ್ಲೆ ಅವು ಈ ಕಡಪ ದರತೆ ಅವು ಆತ ಶೋಕಿಜ್ಜಿ ನಾನೊಂಜಿ ಕಡಪ ಅವರೇ ಯಾನ್ ಅಮ್ಮಡಕ್ಕೆ ಎಂದು ಪನ್ಪೆ ಅವೇ ಯಾನ್ ಅಮ್ಮಡಕ್ಕೆ ಎಂದು ಇತ್ತೆ ನೀರೇ ಕನ್ಫರ್ಮ್ ಅಲ್ತು ಪನ್ಪೆ ಸರಿ ಸರಿ ಅವು ಏರ್ನ ಮಗ ಅಮ್ಮ ಅವು ಪಾರ್ಲರ್ದ ಕಾಲ್ ಅಮ್ಮ ಯಾನ್ ಇರಡ ಮುರಣಿ ಪಂದಿತ್ತತೆ ಅತ್ತ ಮಗ ಮುರಣಿ ಪಪ್ಪಡ ಪಂತೇನು ಆರ್ದಾದನು ಟೆನ್ಷನ್ ಸರಿ ಇನಿ ಪಪ್ಪ ಬತ್ತನೆ ಪನ್ಪೆ ಅವ ಅವು ಏತ್ ಕಾಸು ಮಗ 9,000 ಅಮ್ಮ 9,000ನಾ
ಒಂಚೂರು ಕಮ್ಮಿ ಮಲ್ಪೆ ರಾಪಜಿಗೆನಾ ಅಮ್ಮ ಬೇತೆಕ್ಲೆಗ್ ಪೂರ ಇರುವ 30,000 ಪೂರ ದೆಪ್ಪರಮ್ಮ ದ್ವೇ ಕಮ್ಮಿ ಚೂರ್ ಚೂರ ಅಮ್ಮ ಮೇಕಪ್ ಸರಿ ಸರಿ ಬೇಜಾರು ಮಲ್ಪೋಚಿ ಪಪ್ಪ ಬಾರಡು ಪನ್ಪೇವಾ ಆವಮ್ಮ ಬಲ ಈ ಬಲ ಬಲ ಅವಳು ಅಂತ ಜಾರ್ ನಂದದ ಅಂಕಲ್ ನಂಜಿ ಬರ್ಸದ ಟೈಮ್ ಮತ್ತೆ ಅಂದಲ್ಲ. ಯಾರನು ನಿನ್ನ ದಾದ ಪಂಡಿನಿ ಬಯ್ಯ ಮುಟ್ಟ ಮೂಲೆ ಎಪ್ಪು ನೀಕು ಹುಷಾರ್ಲೆ ಇಜ್ಜೆ ಪನ್ಪ ಬಯ್ಯ ಮುಟ್ಟ ಅಂತದು ವನಸಾದೆ ಪೋಲಿ ತಾನೆ ಅಂಕಲ್ ದಾಯಿಗೆ ಎನ್ನೆರ್ದು ಬಂಗ ಅಂಚತ್ತಿ ಸುಮತಿ ದಾದ ಗೊತ್ತುಂದಾ ಈ ಪಾಪ ಹುಡುಗಿ ಬ್ಯಾಂಗ್ಳೂರ್ ಪೋಪನಿಗೆ ಓನಗ ಪಾಪ ಹುಷಾರಿಜ್ಜಿ ತಾರೆ ತಿರ್ಗ ಮತ ಪೂರ್ತಿ ಅವಳು ಅಂಚ ಪುಣ್ಯೋಗಿ ಯಾನೆ ತಿಕ್ಕೆ ತಿಕ್ಕದನಗ ಅಯ ಪನ್ಪೆ ಯಾನ್ ಮೂಲೆ ಅಂತ ಇರ್ಪೋಲಿ ಇರಗದಾನೆ ತೊಂದರೆ ಅಯ್ಯೋ ಎಂಕ ದಾಯ ತೊಂದರೆ ಈ ಕುಳ್ಳು ದೇಪು ದಾನ ದಾಳ ಒಂದು ಅರ್ಥಂಡ ವನಸಾದ್ ಆರಾಮ್ಸೆ ಮಂತು ಪೋ ಆಲ ಅಂಕಲ್ ಮೂಲೆ ಗುಲ್ಲೆ ಬಯ್ಯನೆ ಪ್ಯಾಂಡ ಹುಷಾರಿಜ್ಜನ ಬಾಲಿನ ಉಂತದ ಪಾತಿರ ಅಂಚತ್ತಿಲ್ಲ ಯಾನ್ ದಾಯ ಒಂತರ ಬಣ್ಣಿನಿ ಪಾಪ ಬಾಲೆ ಬೆಂಗಳೂರು ಆಫೀಸು ಬರ್ಪನ ಕಾಸಲ ಉಂಟಿಗೆ ಸಾಧಾರಣ 10 ಲಕ್ಷ ಮುಟ್ಟಕೊಂಡಪ್ಪನಿ ಅವಳ ಈ ಜಾಗೋಡು 10 ಲಕ್ಷ ಹಾ ಅತ್ತಿ ಮುಲ್ತ ಜಾಗೆಲ್ಲ ಸರಿ ಇಜ್ಜಿ ಪಂಡ್ರಾಪುಜಿ ಆ ಹುಡುಗಾಡೆ ಏತ ಪಂಡೆ ಅಂದ ಮೂಲು ಜಾಗ್ಲ ಸರಿ ಇಜ್ಜಿ ಆರಾಮ್ಸೆ ಪೋ ಅಂದ ಬಲ ಬಲ ಆಯ್ತು ಪರ್ರೆದ ಯಾನು ಬಾಜಲ್ ಬಂಡೆ ನೀ ಬಂಡೆ ಬೆಂಗಳೂರು ಮಾತ್ರ ಮಲ್ಲ ಆಫೀಸ್ ಅಂದ ನೀರು ಕೊಡ್ಲಿ ಬಾಲಿ ಬೆಚ್ಚ ನೀರು ಅಂತ ಬರ್ತೀನಿ ಆಂಟಿ ಒಂದು ನಿಮಿಷ ಆಫೀಸ್ ತಗೋ ಸರಿ ಹಲೋ ಆಮಲ್ಲ ಸರ್ ಅಂದಂದವೆ ಏನೇ ಇತ್ತ ಬತ್ತಿನಾತ್ರೆ ಅಂದವೇನ ಒಂದ ಹುಷಾರಿಜ್ಜು ಅಂತೆ ಅಂಚ ಹಾಂ ನಂದು ಅಂದ್ ಸರ್ ಅಂದವೆ ಪೂರ ಅದು ಫೋನ್ ಅಂತೆ ಸುಮತಿ ಅವು ಅಲ್ಪ ದಿಲ್ಲ ಅಂದ ಬಲೆ ಓಕೆ ಸರ್ ಏನು ಪೂರ ಅದು ಕಾಲ್ ಓಕೆ ಸರ್ ಓಕೆ ಬಾಯ್ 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 ಎಂಕ ಅರ್ಜೆಂಟ್ పోయారండి ನಮ್ಮ ಶೇಖರನ ಭಾಸ್ಕರನ ಕಾಲ್ ಫೋನ್ ಅಂತ ಅರ್ಜೆಂಟ್ ಬೇಲೆ ಅರ್ಜೆಂಟ್ ಆದ ಹಾಯ್ ಉಪ್ಪುನ ಗಿತ್ತೆ ಇತ್ತೆ ಪೋಡ ಈ ವನಸ್ ಬಲಸ ತೀಲ ಅರ್ಥ ಅಂಡ ತಡಂಡ ಏನನ್ ಕಾಪೊಚ್ಚಿ దానే దాదా ಗೊತ್ತಂದ ఇంకొంచెం అర్జెంట్ పోయారు కొంచెం బేలే బయతును అంటే ఆయన పోపే ఏమన్నా లేటర్ నన్ను కాపొచ్చాను కాపొచ్చి ఈ ఉండదు చెప్పు దానే పోదు వరకు ನಾನು ಅನಸ್ಕೊರ್ ಪೇರ್ಪೋಲ್ ಈ ವನಸ್ ಮಾತ ಬಲಸ್ ಜಾಗ್ರತೆ అవును ಈ ಪೊಡಿಯಚ್ಚಿ ನನ್ನ ಮಗಲು ಅಂದೆ ಹಾಯ್ ಸರಿ ನಿಕಲ್ ಪಾತ್ರ ಅಂದುಕಲೆ ಯಾನು ಅನಸ್ ರೆಡಿ ಮಲ್ಪೆ ಹಾಯ್ ದಾದೇನ ಉದಾರ ಶ್ರೀಶಾ ಓ ಅಂದೆ ಅಣ್ಣ ಇರು ಕಲ್ತೊಂದುಲ್ಲ ವರ್ಕ ಇಜ್ಜಿ ಕಲ್ತಾತಂಡು ಸದ್ಯಗಿತ್ತೆ ಇಲ್ಲಡೆ ಉಲ್ಲೆ ನನ್ನ ಚೂಡ್ದಿನಟ್ಟು ಮದಿಮೆ ಉಂಡು ಅಂದೆ ಓ ನನ್ನ ಮದ್ಮಾಲು ಪಂಚ ಮದಿಮಾಲ್ ಇರು ಮದ್ದೆ ಒಂದೇ ಕೊಂಚ ಮೋನೆಡು ಖುಷಿ ಬೋಡಿ ಓ ದಾದಿ ಒಕ್ಕಡೆ ಪೊಪ್ಪಲ ಅಮ್ಮಲ ಬಂಗ ಬರ್ಪುನ ತೂನಗ ಮಸ್ತ್ ಬೇಜಾರಾಪುಂಡು ದಾದೆ ಬೇಜಾರಿ ಮದ್ಮೇಲೆ ಬಂದಾಗ ಕೊಂಚ ಮೋನೆಡು ತೆಲಿಕೆ ಬರು ಈರ ಮೋನೆ ಬಾಪಾದಿಲ್ಲ ಕಿಂಚ ಒಂತೊಂಡಾಪುಂಡ ಹೆಚ್ಚಿನ ಎತ್ತರ ಬಂಗ ಬರ ಇತ್ತಿ ನನಗೆ ಗೊತ್ತಾನೆ ಇರು ಎಲ್ಲರದು ಬೊಕ್ಕ ತೂಲೆ ಇರ್ನ ಲೈಫ್ ಫುಲ್ ಖುಷಿ ಇರ್ನ ಮದ್ಮೆ ಎಂಚ ಗೌಜಿಡ ಮುಂದುಲಿ ಅವೆಂಚ ಏನ ನಾಳೆ ಮಚ್ಚ ನಂಚ ಬಾಲೆ ಕಜಿಪು ಮರ ತಗೊಂಡು ಕಜಿಪ್ ಕಣ ಪೋ ಪೋ ಕಜಿ ಉಲ್ಲ ಇಲ್ಲ ಮನೆ ಬೇತ ಬಂದಾರ ಕಜಿ ಹೆಂಗ್ ಮನೆ ಕಡೆ ಬಡ ಇತ್ತು ನಾಟಿ ಪಂಡ್ರೆ ಹೆಂಗ್ ಗೆಡ್ಡೆ ಕೈ ದಕ್ಕದವಲ್ಲ ಮಗ ಓಕೆ ಅಲ್ಲ ಅವಳು ಅಮ್ಮ ದೇ ಬೈಜನಾಯೇ ಇಜ್ಜಿ
ಮಸ್ತ್ ಕೋಣೆ ಉಂಟದಲ್ಲಿ ಅಂಡ ಗೊತ್ತಾವು ತುಂಬದೇ ಇಲ್ಲ ತಾ ಅಂಚ. ಮನಸ್ಸು అంటే గజిబు ఏంటి నీకు లేకుంటున్నారు ఎంకులు పక్క ఉన్పా ఇవను అచ్చనాల లక్కు అయ్యో అయ్యో బొడ్చాం కుల్ ఒకదాదండి కుల్లే అంటే అంకుల్ మన లేట్ ఆకుండా అర్బన్నగా చుర్లేట పాప ఇది టెన్షన్ లేదు ఇవను మొదలు అనసోడా ఇది ఆన్సర్ బొక్క మಲ್ಪ ಲೇಟ್ ಆಪುಂಡು కరెక్ట్ టైం ఉన్నటి ఇన్న గ్యాస్ట్రిక్ ఆపు అదే అంటే ఎనక్కడ కేంద్ర తవల్ల ఫోటనా అవు అల్ల అత్త మగ అవు అంటే అంటే ఎమోషనల్ వచ్చాతు ఇత ఉన్నగ ఒక ఎమోషనల్ ಬೋಡ ನಾನು ಸತ್ಯ ಮನ್ಪೆ ಯಾರ ಮನೆ ಪಿ ಜಿ ಇಡುಪ್ಪುನದೆ ಬ್ಯಾಂಗ್ಳೂರು ಇಂಕ ಇಂಚ ಬರ ಒಂದು ಗೊತ್ತು ಜಾಂಟಿ ಅಂಚ ದಾದನ ಮನಸ್ಸು ಮಸ್ತ್ ತೃಪ್ತಿ ಅವನು ಸರಿ ಹುನು ಹುನು ಮೆಲ್ಲ ಮೆಲ್ಲ ರನ್ಯರ ಆಂಟಿ ಇರು ಮಸ್ತ್ ಬಂಗಾಡುಲಾರ ನಿಂಗೆ ಗೊತ್ತು ಇರಗ ಎನ್ನೆರ್ದು ಎಂಚಿನ ಹೆಲ್ಪ್ ಬೋರ್ಡು ಕೇಳಿ ಎನ್ನೆರ್ದು ಆಪಿನತ್ ಹೆಲ್ಪ್ ಏಮನ್ಪೆ ಒಕ್ಕ ನಾ ರಮಣಿ ಬಂಡಿ ಒಕ್ಕ ಒರಿಯಾಗೊರಿ ಹೆಲ್ಪ್ ಮಾಡ್ಬಿಡದೆ దాదండి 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 అమ్మ దాదండి అమ్మరికి అమ్మ పల్లమ్మ దాదండి అమ్మ అమ్మ దాదే అమ్మావు ವಿಷ ಪಾಡ್ಯಾರಮ್ಮ ದಾಯಗಮ್ಮ ಇದ್ದ ಮಲ್ತಾರೀರಿ ಅಮ್ಮ ಮಗ ಹೆಂಗ್ ಗೊತ್ತಜಿ ಮಗ ಎಂತ ಇಂಚ ಮಲ್ತ ಬಂದು ಹೆಂಗ್ ಗೊತ್ತಜಿ ಎಂಕೆನ್ನ ಬಾಲದ ಮದುವೆ ಅವಡು 15 ದಿನಟ್ಟು ಕಾಸೆಂಚ ಮಲ್ಪಡು ಬಂದು ಗೊತ್ತಾಯ್ತು ಮಗ ಎನ್ನ ಬಾಲ ಖುಷಿ ಪಡು ಎನ್ನ ಈ ಕಂಚ ಮಲ್ತ ಎಂಕ ದಾದ ಮಲ್ಪಡು ಬಂದು ಗೊತ್ತಾಯ್ತು ಮಗ ಎಂಕ ತನ್ನ ಬೇತ ಸಾಟಿ ತಿಕ್ಕು ಜಂಕ ಅಮ್ಮ ತಪ್ಪಮ್ಮದು ಅಮ್ಮ ಇರಿಂಚ ಮಲ್ಪರ ಬಲ್ಲಿತ್ತಡಮ್ಮ ಇರಿಂಚ ಮಲ್ಪುನಾಡೆಂಕಿ ಮದುವೆರ ಬೊಚ್ಚಿತ್ತಡಮ್ಮ ಚತ್ತ ಮಗ ಎಂಕೆನ್ನ ಬಾಲ ಇರ್ಕುಶಿಟು ಪಡು ಮಗ ಇರ್ಕುಶಿಟು ಪಡು ಮಗ ಎನ್ನ ಹತ್ತಕ್ಕೆ ಮಲ್ತೆ ಸರಿ ಪಪ್ಪ ಬರ್ಪನ ಬರ್ತಾಂಡು ಪಪ್ಪಗ ಗೊತ್ತಾಯಿರ ಬಲ್ಲಿ ಮಗ ಆ ರೆಜಿನ ಅರ್ಧ ಜೀವಡ್ತಾ ಇದ್ದೀರಿ ಪಪ್ಪ ಗೊತ್ತಾಯಿರ ಬಲ್ಲಿ ಮಗ ಪಪ್ಪ ಬರ್ಪನ ಬರ್ತಾಂಡು ತಪ್ಪಮ್ಮ ಬೊರ್ಚಮ್ಮ ಆಣು ಮಗ ಬೊರ್ಚಮ್ಮ ಬಲ ಅಯ್ಯೋ మీరు పంతోడిత్తండి ಮನಿ ಪೆರವಲ್ಲಿ ಇತ್ತ ಮನಿ ಪೆರವಲ್ಲಿ ಇತ್ತ ಮಕ್ಕರುಣತಲ ಈ ಪ್ರಾಯಡ್ ಬೋರ್ಡ್ ಮನಿ ಬಚ್ಚಿ ಒಂದೇ ಮತ್ತೆ ಸುಮತಿ ಅಕ್ಕೆ ಗೊತ್ತು ಬಂದಿತ್ತೆ ಬತ್ತೆ ಬತ್ತೆ ಆರೆಂಜ್ ಕೂಸಿ ಕಡೆಕೆಲ್ಲ ದೇವರ ಕಣ್ಣು ಬುಲಾರ ಮನ್ಪೇರ್ತ ಈಗ ನೆಕ್ಕೆ ಬಂದ್ಬಿಡು ಸುಮತಿ ಹುಡುಗಿಯಲ್ಲಿ ಆಯ್ ಉಂಡು ದೆಕ್ಕಡೆ ಪೋಯಿ ಉಂಡು ದೆಕ್ಕಡೆ ಪೋಯಿ ಎಂದು ನಾಟಕ ತುಲೆ ಮಲ ನಾಟಕ ತುಲ ಉಂಡುದು ಬೊಕ್ಕ ಬ್ಯಾಗ್ ಇದು ಪೋಪೇನ ಗೊತ್ತುಂಡು ಹೆಂಗ್ ಗೊತ್ತುಂಡ ಉಂಡುದು ಜತ್ತಿಪ್ಪಿ ಉಂಡುದು ಜತ್ತಿಪ್ಪೆ
ದಾಲ ಗೊತ್ತಾಪುಜಿಂದ ಏನದಾನ ಇಜ್ಜಿ ಈರ್ ದಾದ ಪಾತ್ರ ದಾಲ ಗೊತ್ತಾಪುಜಿಂದ ಏನದಾನ ಅಯ್ಯ ಎಂಜಿನ ಪನ್ನಾಗ ಪೋಯೆಗೆ ಅಂದ ಆತ್ಮ ಕೋಡೆ ಪಿನ್ನಿ ಅಯ್ಯ ಪೋಯರ ಬೈದಿನಿ ಏನ ಅಯ್ಯ ಮೂಲೆ ಉಂತೆರ ಬೈದಿನಿ ದಯ ಬನ್ನಿ ನಮ್ಮ ಈತ್ತು ವರ್ಷ ಏರೆಗೋಸ್ಕರ ಕಾತೆನ ಅವೇ ಮುನ್ನೆ ಆಯಿ ಅವೇ ಮುನ್ನಿ ಇರ್ನ ಮಗೆ ಮುನ್ನೆ ಅಕ್ಕ ಬೈತೀನಿ ಇರ ಮಗೆ ಅತ್ತೆ ಬೈತೀನಿ ಅದೇ ಅದಕ್ಕ ಅದಂಡ್ಯ ಬಾಲೆ ಮತ್ತೆ ಬುಲಿಪುಂದ ಹೇಗೆ ಉಳೈಪುನ್ ನಮ್ಮ ಬಾಲೆ ದಾದನ್ ದಾದಕ್ಕೆ ದಾದಿ ಆಯ್ಕೆ ಬುಲಿಪುನ್ ಮಾಲೆ ಬಾಲೆ ದಾದಂತೆ ಪಪ್ಪ ಅವು ಅಮ್ಮ ಅಮ್ಮ ಈರೆನ್ನ ಮದಿಮೆಗೆ ಬರ್ಪಿನ ಬಂಗ ತೂದು ದಾದದಿ ದಾದ ಬಾತಿರಂದುಲ್ಲದಿ ಈರೆನ್ನ ಮದಿಮೆಗೆ ಬರ್ಪಿನ ಬಂಗ ತೂದು ಬೈದಿನಿ ಅಣ್ಣೆ ಬಂದು ಗೊತ್ತಿಜ್ಜಂದೆ ಆಯ ಕಂತಿನ ಕಾಸುಗೋಸ್ಕರ ಅಣ್ಣೆ ಉನ್ಪಿನ ನುಪ್ಪುಗು ವಿಷ ಬಾರ್ದು ಕೆರಿಯರು ಪಪ್ಪ ಏ ದಾದ ಬಾತಿರಂದುಲ್ಲದಿ ದಾದಕ್ಕೆ ಎನ್ನ ಸುಮತಿ ಅಂಚ ಮಾತ ಮಲ್ಪುಜಾಲ ಸುಮತಿ ಬಾಲೆಗೆ ವಿಷ ಪಾಡ್ಯಾನೆ ನಮ್ಮ ಬಾಲೆಗೆ ವಿಷ ಪಾಡ್ಯಾನೆ ಸೀತಾರಾಮರೇ ಇರ್ ದಾದ ಬನ್ನಿನಿ ಎತ್ತ ಬನ್ನಾಗ ತಾಯಗಣ್ಣ ಇಂಚ ಬಂತಾರೆ ನೇ ಅಕ್ಕೆ ಅಯ್ಯ ಬಾಲೆ ಭಾಸ್ಕರನ್ನೇ ಗಂತ ಕೊರ್ನೆ ಗೊತ್ತುಂಡೆ 25 ವರ್ಷದಿಂಚ ಎನ್ನ ಅಮ್ಮನ್ ತೋಡು ಪಪ್ಪನ್ ತೋಡು ಒಂದು ಎತ್ತು ಬಂಗೋಡು ಬೈದೆ ಗೊತ್ತುಂಡೆ ಮತ್ತೆ ಮೇಡ ಪಂಡೆ ಪೋಯಿ ಇಲ್ಲ ಪೋಯಿ ತುಚ್ಪಾಗಂದು ಅಬ್ಬ ಮೆಕ್ದಿನ ಮದ್ಮೆ ಮಾಡ್ಕೊಂಡು ಬಂದು 10 ಲಕ್ಷ ಕಾಸಿದಿಂಚ ಬತ್ತ ಮೈದೆತ್ತಿ ಎಂತ ಮನಸ್ಸು ಬತ್ತ ನಗ್ಗಿರಗಿ ಸಿ ಒಂದು 10 ನಿಮಿಷ ಎದುರು ಬರೋದು ಒಂದು ವಿಷ ಬಾರ್ದು ಕೆರಿಯರತ್ತಿ ಸೀತಾರಾಮರೇ ಇರ್ದಾಗಿ ಬಲ ಇತ್ತಾಕಲ ಖುಷಿ ತುಲ ಅಂದ್ಲೆತ್ತ ಮತ್ತೆ ನೆಕ್ಕೆನೆ ತಾತೆ ಸೀತಾರಾಮರದು ತಪ್ಪಂತರಿಯರು ಇರ್ ಪನೋಡಿತ್ತೀನಿ ಸೀತಾರಾಮರೇ ಅವಿರ ಮಗಿಂದ ಪನೋಡಿತ್ತೀನಿ പൊങ്കന്ത് പനടെത്തുന്നു തപ്പാൽത്താൻ ನಿನನಿಯಾನು ಎನ್ನ ಇಲ್ಲದಕ್ಲ ಕುರ್ಸಿ ನೀಲ ತುಲಾಂದು ಲೆತ್ತದ ಬತ್ತೇನು ತಪ್ಪಾಲ್ತಾನು ಬಂತೊಡಿತೀನಿ ಬೈದಿನ ಮಗೆಂದೆ ಬಂತೊಡಿತೀನಿ ತಪ್ಪಾಲ್ತಾನು ಆ ದೇವರು ಈ ಬಂಗ ಕೊರ್ಪುನಕ್ಲಿಗೆ ಬಂಗ ಕೊರ್ಪುಣ್ಯ ಏತಿಂದು ಬಂಗ ತೂಪುಣ್ಯಾನು ಪಾಪ 15 ದಿನೊಟ್ಟು ಮದಿಮೆದ ಇಲ್ಲಾಡ ಇಲ್ಲಿ ಇನಿ ಕನಗ ಮಸನದ ಇಲ್ಲದು ಬೋಂಡಿಯ ಕಾಸು ತೂನಗ ಆಸೆ ಪುಟ್ಟನು ಸಹಜ ನಮ್ಮ ಕಷ್ಟನು ಸರಿಮಲ್ಪೆರಬಾಡದು ಬೊಕೊರಿನ ಬದುಕನು ನಷ್ಟ ಮನ್ಪನ ಬದುಕುಬೋಡ ಮಗಲಿನ ಮದಿಮೆದ ಮಂಟ ಪಡ್ಕುಲ್ಲ ನಡೆದುಂಬು ಮಸನಡು ಕುಲ್ಲರತ್ತ ಮಗನು ಎಸ್ ಬಂದುಲೆ ಬಾರಿ ಪೊರ್ಲದ ಪರ್ಫಾರ್ಮೆನ್ಸ್ ಅನ್ನು ಕೊರಿಯರು ರಾಜಶ್ರೀ ಕುಡ್ಲದ ಕಲಾವಿದರ ತಂಡದಕ್ಲು ಆಕ್ಲೆಗ್ ನಮ್ಮ ಲೆಕ್ಕೊಡ್ದು ಒಂಜಿ ತಾಟಿದ ಮಾನದಿಗೆ ವಿಜಯಣ್ಣ ಪಲ್ನೆ ಇರ್ನ ಅಭಿಪ್ರಾಯ. ನಮಸ್ಕಾರ. ರಾಜಶ್ರೀ ಕುಡ್ಲಗ್ ಶುರು ಮಲ್ಪನಾಗ ಸೀತಾರಾಮ ಇರ್ಬೋದು, ಶಾಂತಾರಾಮ ಇರಲ್ಲ. ಇವತ್ತೇರು ಶಾಂತಾರಾಮ್ ಕಲ್ಲಡ್ಕ ಶಾಂತಾರಾಮ ಇರುವಂದ ಶಾಂತಾರಾಮ್ ಕಲ್ಲಡ್ಕಲ್ನ ಕಂದರ್ ಆಸೆ ದುಃಖಗೂ ಮೂಲ ಪನ್ಪುನ ಒಂಜಿ ಥೀಮ್ದ ಮಿತ್ತ ಮಲ್ದಾರ. ಅಭಿನಯ ಅದ್ಭುತವಾದಿತ್ತನು. ಸ್ಪೆಷಲಿ ನಮಿತ ಬೊಕ್ಕ ಸವಿಯರ್ನ ಅದ್ಭುತವಾದಿತ್ತನು. ಮಗಲ್ಲ ಎಡ್ಡೆ ಮಲ್ದೇರು ಜಿತೇಶ್ಗೆ ಇತ್ತಿನ ಅವಕಾಶನ ಅವ್ರು ಬಳಕೆ ಮಲ್ತೊಂದೇರು. ಅವ್ರನ್ನ ಪಾತ್ರ ನೆಗೆಟಿವ್ ಪೋನಾಗ ಮಾತ್ರ ಅಂತ ಎಂಕ್ಲಿ ಫೀಲ್ ಅಂಡ್ ದಯಪಂಡವು ಪಾಸಿಟಿವ್ ಆದ ಉಪ್ಪುನೇ ಪೊರ್ಲು ತೋಜ ಅಪ್ಪೆನ ಪಾತ್ರಗಾರನ ಅಸ್ಕಿ ವಾಯ್ಸ್ ಎಡ್ಡೆ ಸೂಟ್ ಆಪುಂಡು. ನಮಿತನ ಅಸ್ಕಿ ವಾಯ್ಸ್ ಉಂಡತೆ ಅವು ಅಪ್ಪೆನ ಮಾತ್ರ ವಾಸಲ್ಲೆಗೆ ಎಡ್ಡೆ ಸೂಟ್ ಆಪುಂಡು. ಅಂಡ್ ಸಬ್ಜೆಕ್ಟೆಡ್ ನೆಗೆಟಿವ್ ಪೋಡಿತ್ತು ನಿಕ್ಲೆಗೆ ಪೋತಾರೆ. ಓಕೆ, ಎಡ್ಡೆ ಕಾನ್ಸೆಪ್ಟ್ ಉಂಡ ಅದು ಪೊರ್ತರು ಅಭಿನಯಡ್ ಅವೇನು ಇನ್ನು ಮಲ್ತಾರೆ. ನೆಕ್ಸ್ಟ್ ಬಂದಾಗ ನನ್ನ ವಿಭಿನ್ನವಾಯಿನ ಸ್ಕ್ರಿಪ್ಟ್ ಮತ್ತೊಂದು ಬಲೆ
ಖಂಡಿತ ಆ್ಯಕ್ಟ್ ಮಲ್ಪನ ತಾಕತ್ತು ನಿಕಲ್ಡ ಉಂಡು. ಸ್ಕ್ರಿಪ್ಟೆಡ್ ಕುಡಲ ದಾದಾಣ್ಲ ಬುಲಿಪಾವನಂಚಿನ ಕುಡಲ ಕನ್ಲೆ. ಗುಡ್ ಲಕ್. ಥ್ಯಾಂಕ್ ಯು. ಎಡ್ಡೆ ಮಲ್ದಾರ್. ಈತೆ ಮಾಸ್ಟ್ರೇ ಇರ್ನ ಅಭಿಪ್ರಾಯ. ನಮಸ್ಕಾರ ರಾಜಶ್ರೀ, ನಮಸ್ತೆ ತಂಡದ ಪೂರ ಕಲಾವಿದರಿಗೆಲ್ಲ ಅವರು ಶಾಂತರಾಮಣ್ಣಿ ಕಣ್ಣು ಮಸೆದು ಇಲ್ಲ ಕಾಪು ಸವಿ ಅಂತೂನಾಗ ಹೊಗೆ ಕಣ್ಣು ಕಲಾವಿದನ ಮಗೆ ಪ್ರಬುದ್ಧ ಕಲಾವಿದರು ಮಾತಿರಲ್ಲ ಇಟ್ಟು ದಾಲ ರಡ್ಡು ಪಾತೆರಜ್ಜಿ ಆರು ನಮಿತ ಆರೊಂಜಿ ಅಪ್ಪಟ ಕಲಾವಿದೆಯರು ಅವು ಅರ್ನ ಅಪಿಯರೆನ್ಸ್ ಗೊತ್ತಾಗ್ಲು ಬಕ್ಕಾರ್ನ ವಾಯ್ಸ್ ವಿಜಯರ್ ಪನ್ಲೆಕ್ಕನೆ ಅವು ಒಂಜಿ ಅಪ್ಪೆಗೆ ಜೋಕ್ಲೆಗೆ ಬೊಬ್ಬೆ ಪಾಡ್ದು ಪೋಯ್ಲೆಕೊಂಡು ವಾಯ್ಸ್ ಅವು ಜೋಕ್ಲೆಗೆ ಎತ್ತು ನಿಕ್ಲೆಗೆ ಮುರಿಯೊಡ್ಡು ಮ್ಯಾನ್ ಉಪ್ಪುಣತೆ ಕೆಲವು ಇಲ್ಲಲ್ಲ ಜೋಕ್ಲೆಗೆ ಅವೇ ವಾಯ್ಸ್ ಬಕ್ಕ ಬಾರಿ ಒಂಜಿ ಸೌಮ್ಯ ಸ್ವಭಾವ ಹೊಡೆತದ್ದು ಬಕ್ಕ ಟರ್ನಾನಾಗ ಅವು ಎಂಗ್ಲೆಗ್ಲೆ ಬೇಜಾರಣ್ಣು ನಿರ್ದಾಯಗಿಂಚ ಮಲ್ತೇರಿಂದ ಇಂಚಿನ ಅಪ್ಪೆ ಆತು ಸೌಮ್ಯದ ಅಪ್ಪೆದ ಹೇಗಿಂಚ ಮಲ್ತೇರಿಂದ ಅವು ಒಂಜಿ ಒಂದು ಹಣ್ಣು. ಸೊ ಕಲಾವಿದರು ಮಾತಿರಲ್ಲ ಎಡ್ಡೆ ಅಭಿನಯ ಲಾಯ್ಕ್ ಮಲ್ದಾರ ಮಾತಿರಲ್ಲ ದಾಲ ಓಲ್ಲ ಒಂದು ಇಜ್ಜಿ ಆಂಡ ಒಂಚೂರು ಸಬ್ಜೆಕ್ಟ್ ಸೆಲೆಕ್ಟ್ ಮಲ್ಪನಾಗ ಒಂದು ಟಫ್ ಒಂತೆ ಕಾಂಪಿಟೇಷನ್ ಉಂಡು ಎಡ್ಡೆ ಮಲ್ದೇರು ಮಸ್ತ್ ಜನ ನನ್ನಲ್ಲ ಒಂಜಿ ನೈಜ ಒಂಜಿ ಜ್ವಲಂತ ಸಮಸ್ಯೆ ಇತ್ತಿನಂಚಿನ ಸಬ್ಜೆಕ್ಟ್ ನಾಡ್ದು ಇನಿಮುಟ್ಟ ಆವಂದಿನ ಓಲ್ಲ ತೂವಂದಿನ ಅಂಚಿನ ನಾಡ್ದು ಮಲ್ಪುನ ತಾಕತ್ತು ನಿಕ್ಲನ ಪೂರ ಕಲಾವಿದರುಗಳುಂಡು. ಪೊಣ್ಣು ಮಗಲ್ಲ ಲಾಯ್ಕ್ ಮಲ್ ಎಡ್ಡೆ ಮಲ್ದೇರು ಮಾತೆಲ್ಲ ಎಡ್ಡೆ ಕೆಪಾಸಿಟಿ ಉಂಡು ನಿಕಲ್ಡ ಖಂಡಿತ ದುಂಬಾಗ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊರಲೆ ಕೊಡೊಂಜಿ ಸ್ಟ್ರಾಂಗ್ ಕೊರಲೆ ಸ್ಟ್ರಾಂಗ್ ಅವು ಎಂಕ್ಲೆಗೆ ಇಂಚ ಸುರುಕಿ ಎಂಕ್ಲು ಪೊನೋಡು ಒಂದು ನಾಟಕ ಪಂದು ಎಂಕ್ಲು ಪನ್ಪ್ಲೇಕ ಒಂಜಿ ಸ್ಟ್ರಾಂಗ್ ಸಬ್ಜೆಕ್ಟ್ ಅನ್ನು ಕನಲೆ. ಆಲ್ ದ ಬೆಸ್ಟ್. ಸೊಲ್ಮೇಲೆ ಮಾಸ್ಟ್ರೇ ನಮಿತ ಫುಲ್ ಬುಲ್ಪವನ ಕ್ಯಾರೆಕ್ಟರ್ ಮಲ್ಪಲೆ ಇದು ಶಾರ್ಟ್ ಮೂವಿ ಪೂರ ಎಡ್ಡೆ ಮಲ್ತೊಂದುಲ್ಲಾರು ಸವ್ಯ ಇರಡ ಕೆಪಾಸಿಟಿ ಉಂಡು ಎಡ್ಡೆ ಥಾಟ್ಸ್ ಇರಡ ಉಂಡು ಫುಲ್ ಬುಲ್ಪವನ ಅನ್ನು ಮಲ್ಪಲೆ. ಥ್ಯಾಂಕ್ ಯು ಸರ್. ಗುಡ್ ಲಕ್. ಎಸ್ ಇನ್ನಿತ ಆಡ ಇಲ್ಲಲ್ಲಿ ಬಲಿಪಚ್ಚಿ ನಾಟಕ ಮಾತ್ರ ಬಲ್ತಾರೆ ಬಂದುಲೆ ಇನ್ನಿತ ಸಂಚಿಕೆಯನ್ನು ಮುಗಿಪುನಂಚಿನ ಈ ಪೊರ್ತುಗು ಈ ಪಂತಗು ಈ ಲೇಸಗು ಒತ್ತು ಸಹಕಾರನ ಕೊರನಂಚಿನ ಅಮೃತ್ ನೋನಿ, ಅರುಣಾ ಮಸಾಲ, ಮೀನಾಕ್ಷಿ ಮಾರ್ನಿಂಗ್ ಮಿಸ್ಟ್ ಸರ್ವಿಸ್ ಅಪಾರ್ಟ್ಮೆಂಟ್ ಅಂಚನೆ ಮಾತ ಪ್ರಾಯೋಜಕರೆಲ್ಲ ಸೊಲ್ಮೇಲೆನು ಸಂದಾಯ ಮಲ್ತೊಂದಲ್ಲ. ಸಂಚಿಕೆ ಮುಕ್ತಾಯ ಆಂಡ ನನ್ನ ಬರ್ಪಿನಂಚಿನ ಸಂಚಿಕೆ ಆ ಸಂಚಿಕೆಡು ನನಾತ್ ಜನ ಪ್ರತಿಭಾನ್ವಿತ ಕಲಾವಿದರು ಬತ್ತದ ನಿಕನ ಮನಸ್ಸಿಗೆ ರಂಜನ ಕೊರಿಯರುಲೆರು ಆತನಟ ನಮ್ಮ ಮಾತೆರ್ಲ ಕಾತೊಂದು ಪುಗ